ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆಲ್ಲ ಸೌಖ್ಯ ನಿಂತದೆ ಯಾನ ಸೌಖ್ಯಲೆ ಇಂಕ್ಲೆಗಿತ್ತು ರಜೆ ಎಕ್ಸಾಮಿಗೆ ಓದ್ಯಾರ ರಜೆ ಕೊಡ್ತೀರ ಅಂಚ ಲಾಗ್ ಮಾತ ಮನ್ಪಂದೆ ಮಸ್ತ್ ದಿನ ಅಂಡುಕೊಂಡ ಜಾತ್ರೆ ತೊಂಜಿ ಮಂತದೆ ಐಕ್ ತುಂಬಲ ಏನು ಮಂತುಜಿ ಹಿಡ್ದುಕ್ಕಲ್ಲ ಏನು ಮಂತುಜಿ. ಸೊ ಜಾತ್ರೆ ಕರೆದು ಒಂಜಿ ದಿನ ಕಾಲೇಜ್ ಪೋತೆ ಹಿಡ್ದುಕ್ಕ ರಜೆ ಕೊರಿಯರು 2 ವಾರ ಉಂಡು ಓದ್ಯಾರ ರಜೆ. ಸೊ ಅದು 2 ವಾರ ಓದ್ಯಾರಾಗಿಜ್ಜಿ ಪೊಕ್ಕಟೆಕ್ಲಿ ರಜೆ ಕೊರ್ಪುನ ಕೊರಡಾತಿ ಎಂಕ್ ಯಾನ ಅಂತ ಓದುಜಿ ಆತು ದಿನ ಮಾತ. ಸೊ ಯಾನಂಜಿ ಎಕ್ಸಾಮ್ಗೆ 4 ದಿನಕ್ಕೆ ದುಂಬು ಮಿನಿ ಓದುನ ಅಂಚ ಲಾಗ್ ಮಲ್ಪಕ ಬಂದಾಂಡು ರಜೆ ಇಟ್ಟಲ್ಲ ಲಾಗ್ ಮಲ್ತಂಡ ಆಪಣ ನಾನು ಎಕ್ಸಾಮ್ ಸ್ಟಾರ್ಟ್ ಆಂಡ ಬುಕ್ಕ ಎಕ್ಸಾಮ್ ಟೈಮ್ ಇಡ್ಲ ಆಪುಜತ ಅಪಗಾಂಡ ಮಿಡ್ಲು ಒಂಜಿ ವಾರ ಗೊಂಜಾಣ ವೀಡಿಯೋ ಪಾಡೊಲಿ ಆತ ಬಂದು. ಸೊ ದನ್ನ ಇಂಕ ಸೆಕೆಂಡ್ ಇಯರ್ ಇಪ್ಪನಾಗ ಪಾಡ್ನತ್ತು ವೀಡಿಯೋಲ ಫೈನಲ್ ಇಯರ್ ಪಾಡ್ರ ಅವಂತಿಜ್ಜಿ ಬ್ಯುಸಿ ಆದಾದಂದು ಹಿಂಗೆ ಗೊತ್ತಾವಂದಿಜ್ಜಿ ಬರೆಯಾರಲ್ಲ ಮಸ್ತ್ ಇತ್ತುಂಡು. ಸೊ ಅಂಚ ಅದು ಲಾಗ್ ಮಲ್ಪೆರ ಪುರ್ಸೋತ್ಲ ದಿಕ್ಕೊಂದಿಜ್ಜಾಂಡು ಅಂಚ ಗೈಸ್ ಬುಕ್ಕ ಜಾತ್ರೆ ಪೂರ ಮುಗಿಂಡು ಜಾತ್ರೆ ಹಿಡ್ದು ದಾಲ ಆತದೆ ತೊಂತುಜಿ ಪಂಡ ತಿನ್ಯಾರನೇ ಜಾಸ್ತಿ ಖರ್ಚು ಮಂತನ ಅತ್ತಂದೆ ಅಂಚ ದಾಲ ಪರ್ಚೇಸ್ ಮತ್ತ ದಾಲ ಮಂತುಜಿ. ಸೊ ಅಂಚ ಒಂಜಿ ಲಿಬ್ಬ ಮಂಜಿ ತೆತ್ತೊಂದೆ ಅವು ಬುಂಡ ಏನು ಬೆತ್ತೆ ದಾಲ ತೆತ್ತೊಂದುಜಿ ಬುಕ್ಕ ಒಂಜಿಂದು ಚಿಪ್ಸ್ ಮನ್ಪೆರಾಗ ಒಂಜಿ ಮನ್ಪೆರದ ಒಂಜಿ ಮಿಷನ್ ಬರ್ಪುಂಡತ್ತು ಮಿಷನ್ ಅತ್ತು ಒಂಜಿ ಪ್ಲೇಟ್ ದೇಲಕ ಬರ್ಪುಂಡತ್ತ. ಸೊ ಐಟ್ ಇಂಚ್ ಮಂತ್ರ ಚಿಪ್ಸ್ದ ಶೇಪ್ ಬತ್ತತ್ತು ಬರ್ಪುಂಡತ. ಸೊ ಆ ಒಂಜಿ ಇಂದೇನು ಪ್ಲೇಟ್ ಒಂಜಿ ತೆತ್ತೊಂದೆ ಐದಕ್ಕೆ ಬೆತ್ತದಲ್ಲೇ ತಂದುಜಿ ಬುಕ್ಕ ಜೋಳದ ಬಿತ್ತು ಒಂಜಿ 20 ರೂಪಾಯಿ ಎತ್ತೊಂದೆ. ಸೊ ಸುಮಾರು ಬಿತ್ತಿತ್ತು ಎಂಕ ಜೋಳ ಬಂಡ ಮಸ್ತ್ ಇಷ್ಟ ಯಾನು ಒಂಜಿ ಲಾಗುಡ್ಲ ತುಜ್ಪದಿತ್ತೆ ಪಂಡ ಸ್ವೀಟ್ ಕಾರ್ನ್ ಮಂತನ. ಸೊ ಅಂಚ ಜೋಳ ಒಂಜಿ ತಂದೆ ಅವು ಆಪುಂಡ ಇಜ್ಜ ಅಂತ ಗೊತ್ತಿದ್ದೆ ಬಿತ್ತು ಪಾಡ್ದಿರ್ದೆ ಅವಲಾಂಡ ಕೊಡಿತಾನೆ ಏನು ಲಾಗಡ್ ನಾನು ನೆಕ್ಸ್ಟ್ ಏಪಲ್ ತುಚ್ಪವೆ ಅಂಚ ಲಾಗ್ ಮಲ್ಪಕ ಬಂದ ಗಜ್ ಮತ್ತು ಆವಡತ್ತೆ ಬೇಲೆ ಮತ್ತು ಅದು ವೀಡಿಯೋ ಮತ್ತು ಎಡಿಟ್ ಮಂತದ್ದು ತಮ್ನೇಲ್ ಮತ್ತು ಮಲ್ತದ್ದು ಅಪ್ಲೋಡ್ ಮಲ್ತದ್ದು ಇತ್ತೆ ಪಿರ ಕೊಡೊಂಜಿ ವೀಡಿಯೋ ಸ್ಟಾರ್ಟ್ ಮಂತೊಂದಿಪ್ಪು ನಾನು ಅಂಚೈತೆ ಕಜಿಪ್ ಮತ್ತು ಆವಡತ್ತೆ. ಸೊ ಕಜಿಪದ ವೀಡಿಯೋ ಮಂತರ ಆಪಂಡ ತೂಕ ಒಂಜಿ ಸಿಂಪಲ್ ಕಜಿಪು ಅಂಚ ಅವು ಬುಕ್ಕ ಔಟ್ ಸೈಡ್ ದೈತಾನೆ ಇಂಚ ಪೋತು ಸುದೇವರಿಗೆ ಮಿನಿ ಪೋಯರ್ ಇತ್ತಂದ್ರೆ ಐನ್ಲ ವೀಡಿಯೋ ದೈತದ್ದು ಪಾಡ್ವೆ ಬುಕ್ಕ ಒಂಜಿ ವೇಳೆ ಪೇಟೆಗೆ ಪೋಯರುಂಡು ಐನ್ಲ ವೀಡಿಯೋ ದೈತದ್ದು ಪಾಡೋಡುಂಡು. ಸೊ ಗೈಸ್ ಕಜಿಪುಲ ರೆಡಿ ವನಸುಲ ರೆಡಿ ಅಂಡ್ ಸೊ ಇತ್ತೆ ಉನ್ಕ ಟೇಸ್ಟ್ ಎಂಚಾದ್ರೊಂದು ಪನ್ಪೆ ಶೋಕಾತನು ಈಗಲ ಟ್ರೈ ಮನ್ಪಲೆ ಗೈಸ್ ಬಾರಿ ಪುಲ್ಲದ ಕಜಿಪು ಆತಂಡು ಗೈಸ್ ಯಾನ್ ಹಾಕಲೈತೆ ವನಸದು ಎಂಕ್ಲೈತೆ ಪೇಟೆಗೆ ಪೋಂದಿಲ್ಲ ಅಮ್ಮಗೆ ಮಾತ್ರ ಅವಡು ಐದಕ್ಕಿಲ್ಲ ಒಂಚೂರು ಐಟಮ್ ಅವಡು 5 ರೂಪಾಯಿ ತರಕಾರಿ ಎಲ್ಲ ಯಾರುಂಟು ಸಂಚ ಇದು ಮಲ್ಲ ಚೀಲ ತಂದು ಇದ್ದಾರ್ದ ಪೇಟೆಗೆ ಯಾನ ಬುಕ್ಕ ಇನ್ನು ಅಕ್ಕ ಅಲ್ಲ ಮೊನ್ನೆ ತಿಪ್ಪೊಬ್ಜಲ್ಲಿ ಅಂಚ ಬುಕ್ಕ ಸುಮಾರು ಪ್ಲ್ಯಾನ್ ಮಾಡಿದ್ದೆ ಆ ಲಾಗ್ ಮಲ್ಪಡು ಈ ಲಾಗ್ ಮಲ್ಪಡು ಬಂದು
ಪೂಲಾಜಿ ರೈಸ್ ಎಂಕ್ಲ ಮೆಡಿಕಲ್ಗೆ ಬರ್ತಾ ಅಂದು ಎಷ್ಟು ನಮ್ಮೈತೆ ಸಂತೆಗಟ್ಟೆಗೆ ಬಂದಿಲ್ಲ ಇದು ಬಂದು ಹಾಂ ಗೈಸ್ ಮತ್ತೊಂದು ಇತ್ತೆ ಎಲ್ಲಕ್ಕೆ ಬಂದಿಲ್ಲ ನಾನು ಎಲ್ಲಕ್ಕೆ ಬೋತು ಕಜಿಪಾವುದು ಅಂಚಿನಿ ಒಂದು ಕಡಪ ಅಂದು ಕುಂತಿದ್ದೀರು ಮುಂಚಿಂಡು ಕಾಯ್ತಾರ ಸೊ ಎಲ್ಲ ಕಾಯ್ಕೊಡತಿ ಅಂಚ ಅಪೂರ ಮಲ್ತದು ಬುಕ್ಕೊಂಜಿ ಲಾಗ್ಗೆ ಎಂಡಿಂಗ್ ಕೊಡ್ತಾನ ಅಂಚ ಸಾಕಂಡು ಹೋತಾನ ಮೋದಿ ಶಾಪಿಗೆ ಲಗ ಡಗ ಲಡ ಪಡ ಅಂದು ಪೋಯ ಮತ್ತು ಒಂಥರ ಮುಗಾಲ್ದೊಂಬುಲ ಸೆಕೆರ ಹಾಕೋಣ ಜಾಸ್ತಿ ಅದು ಆಯ್ತು ಅಂದ ಗೈಸ್ ಓಕೆ ಗೈಸ್ ಏನು ಇಲ್ಲ ಕೊಟ್ಟು ಲಾಗ್ನ ಕಂಟಿನ್ಯೂ ಅಂತ ಬಾಯ್ ಗೈಸ್ ಏನ ಬೇಲೆ ಮತ್ತು ಆದಿತ್ಯ ಎಂಕ್ಲ ದಾದಪ್ಪ ಅಂದು ಕಾಯ್ತಿರತ್ತ ದಾದ ಮುಂಚೆ ಕಾಯ್ತಿರತ್ತ ಸೊ ಕಜಿಪ್ಪು ಆ ಒಂದೊಂದು ಬೊಕ್ಕ ದಿಕ್ಕೆಲ್ದಲ್ಲಿ ಫುಲ್ ಇತ್ತು ಹೋಮ್ ಟೂರ್ ಮಂಟ್ನಾಗ ಪುರದ ಪಣ್ಣಂಡು ನನ್ನ ಚೂರು ಚೂರು ತೂ ಒಂದುಲ್ಲರಿತ್ತೆ ಕಜಿಪ ಒಂದು ಅಂಚ ಲೇಟ್ ಆಂಡು ಏನು ವಿಡಿಯೋ ಕಂಟಿನ್ಯೂ ಮಂತ್ನಾಗ ಅನ್ಸತ್ತೆ ಮುಂಚೆ ಕಾಯ್ಪನಾಗ ಒಂಚೂರು ವಿಡಿಯೋ ಮನ್ಪಕ ಬಂತು ಸೊ ರೆಡಿ ಮತ್ತು ಆತು ನಾನು ಬುಡ್ರ ಆತೆ ಅಂಚ ನಾನು ಬುಡ್ರ ಆತೆ ಅದೇ ಅಂಚ ಅಲ್ಲಿ ಮಕ್ಕರ್ ಅಂತದ್ರಲ್ಲಿ ಅಂಚೆ ಕಾಯಿಸಿತ್ತೆ ಬೆಲೆ ಬೆಲೆ ನಮ್ಮ ತೂಕ ದಾದಾ ಮುಂಚೆ ಕಾಯ್ಪನೇನು ಪುಗೆ ಮಸ್ತ್ ಹಾಕೊಂದು ಅಂಚ ಕಣ್ಣು ಮುಚ್ಚಿ ಒಂದಿರಲೆ ಅಂಚ ಗಾಯ್ಸ್ ಎಣ್ಣೆಗಾಯರು ಇಡ್ತಂಡು ಗಾಯ್ಸ್ ಎಣ್ಣೆಗಾಯರದು ಇಡ್ತಂಡು ಪಾತ್ರದ ಕೊರತೆಯಿಂದ ಪಂಡ ಒಂಜೊಂಜೆಟ್ಟು ಒಂಜೊಂಜುಂಡು ಸೊ ಅಂಚದು ಎಂಕ್ಲ ಇನ್ನು ಕಲ್ತಪ್ಪ ಚಟ್ಟಿಟ್ಟು ಅಂತಂದಿಲ್ಲ ಸೊ ಬುಡು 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 ಗೈಸ್ ಮುಲ್ಪ ಮುಂಚೆ ರೆಡಿಂಡು ಅಂಚಿನಿ ಮುಲ್ಪ ಪಾಕಲ್ಲ ರೆಡಿಂಡು ಎಣ್ಣೆಲ್ಲ ರೆಡಿಂಡು ಬುಡ್ಕೈತೆ ಗೈಸ್ ಮುಂಚಿಗೆ ಆಯ್ತು ನಾ ರೆಡಿ ಆಂಡು ಸೊ ಜೊತೆಗೆ ತುಕ ಟೇಸ್ಟ್ ಮಂತ್ಪಕ ಇಂಚ ಆತನ ಬಂದು ಗೈಸ್ ಸುಮಾರು ಎಂಕ್ಲ ಮುಂಚಿಗೆ ಆಯ್ತಾ ಸೊ ಇದಕ್ಕೆ ಒಂಜಿ ಟೇಸ್ಟ್ ಮಂತ್ಪಕ ಸೋಕಾದನ ಗೈಸ್ ದಾದ ಬಂಡ ಏನು ಮಸ್ತ್ ದಿನಾಡ್ದು ಬುಕ್ಕ ಇದು ಇಲ್ಲಲು ದಾದ ಒಂಜಿ ಸ್ನ್ಯಾಕ್ಸ್ ಐಟಮ್ ಅಂತೊಂದಿಪ್ಪುನ ಮಸ್ತ್ ಟೈಮ್ ಆದಿತ್ತು ಮಂತಂತೆ ಅಂಚ ಶೋಕಾತನು ನಾನು ಮುಂಚಿದ ರೆಸಿಪಿ ಅದನ್ನು ಶಾರ್ಟ್ ವಿಡಿಯೋ ಶಾರ್ಟ್ಸ್ ದದನ್ನ ಮಂತದೆ ಏನು ಪಾಡ್ವೆ ಒಂದು ದಾದ ಮಿರ್ಚಿ ಬಜ್ಜಿದ ಗೈಸಿನಿತ ಈ ಒಂದು ವಿಡಿಯೋ ನೀಡಿಗೆ ಮಂತಂದರೆ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದಿತ್ತು ನಾನು ಲೈಕ್ ಮಾಡ್ತೇನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡೆ ನಮ್ಮ ಚಾನಲ್ ಒಳಗಡೆ ತೊಗೊಂಡಿತ್ತು ಸಬ್ಸ್ಕ್ರೈಬ್ ಅಂತಲೇ ಓಕೆ ಏನಿತ್ತು ವಿಡಿಯೋ ನೀಡಿಗೆ ಮಂತಂದರೆ ಓಕೆ ಟೇಕ್ ಬಾಯ್